ಗಾಡಿ ಬೇಡಿ ಕಡ್ ಬಂತ ಯಾವುದು ಗಾಡಿ ಸೈಡಿಗೆ ಹಾಕು ಹೇಳ್ತಾನೆ ಎಲ್ಲಿಗೆ ಹೋಗ್ತಾನೆ ಮೊಬೈಲ್ ಕಾಲ್ ಮಾಡ್ಲಿ ಕಾಲ್ ಮಾಡಿದ್ದು ವಿಡಿಯೋ ಎಂತ ಎಲ್ಲಿಗೆ ಹೋಗು ಪ್ರಾಬ್ಲಮ್ ಎಂತ ಯಾಕೆ ಎಲ್ಲಿಗೆ ಹೋಗಂದ್ರೆ ಹೇಳಿ ಎಲ್ಲಿಗೆ ಹೋದ್ರೆ ನಿನ್ನ ಹತ್ರ ಹೇಳಿ ಹೋಗ್ಬೇಕಾ ನಾವು ನೀವು ಎಲ್ಲಿಗೆ ಹೋಗಂದ್ರೆ ನಿನ್ನ ಹತ್ರ ಹೇಳಿ ಹೋಗ್ಬೇಕಾ ಅಂತ ಯಾರ ಇಲ್ಲಕ್ಕೆ ಅಲ್ಲ ಹರಿ ಓಂ ನಮಸ್ಕಾರ ಮಾತಿರಗಿಲ್ಲ ನಮ್ಮೊಂಜಿ ಫಾಲೋವರ್ ಆರು ಬೊಕರ್ನ ಫ್ರೆಂಡ್ 2 ಜನల ಪೊನ್ನುಲ ಅಕುಲು ರಾತ್ರಿ ಸಾಧಾರಣ ಒಂಜಿ 10 ಗಂಟೆ ಅನ್ನಾಗ ಒಂಜಿ ಮೂವಿಗೆ ಪೋದು ಪೀರ ಬರೊಂದಿಪ್ಪು ನಂಚಿತನ ಪೊರ್ತುಡು ಅಗ್ಲ 2 ವೀಲರ್ ಬರೊಂದಿತ್ತಾರೆ ಒಂಜಿ ತುಂಬೆ ಪಂಡದೊಂಜಿ ಪ್ಲೇಸ್ ಉಂಡು ಅಲ್ಪ ಗಾಡಿ ಉಂತದು ವನಸ್ಸಿಗಿಂದು ಪಂಡದೊಂಜಿ ಹೋಟೆಲ್ಗೆ ಪೋಯರಿಗೆ ಆ ಹೋಟೆಲ್ ವನಸ್ ಮಾತ ಮಂತೊಂದಿಪ್ಪು ನಂಚಿತನ ಪೊರ್ತುಡೆ ಒಂಜಿ 2 ಜನ ಬತ್ತೇರು ಒರಿ ಬ್ಯಾರಿ ಬೊಕರಿ ಹಿಂದೂ ಆದಿಪ್ಪು ಪಂಡದಾಗಲೇ ಡೌಟ್ ಉಂಡು ಅರೆ ಟಿಕ್ಕೆ ಮತ್ತೆ ತಿನ್ನಕ್ಕೆ ಬಿಟ್ಟು ಸೊ ಮುಕುಲ್ದಾದ ಮಲ್ತಿರೋದು ಬಂದಾಗ ಮುಕುಲನದು ತೂವೊಂದಿತ್ತೇರು ಐಡ್ದು ಬೊಕ್ಕ ವನಸಾದ ಪಿದೆ ಬಿಲ್ಲು ಕೊರ್ರ ಬಣ್ಣಗ ಐಟು ಬ್ಯಾರಿದಾದ ಏರುಲ್ಲೆ ಆಯೇ ಬರ್ಪನ ಪಂಡದ ಒಂದು 2-3 ಸರ್ತಿ ಕೇಂಡಿಗೆ ಮುಕುಲಕ್ಕೆ ಗೆಂತಿಜರು ಮುಕುಲು 2 ವೀಲರ್ ಅದನ್ನು ಐಟು ಪಿರ ಬರ್ತದು ಇಲ್ಲಡೆ ಎಂದು ಪಂಡದು ಪಿದಡೇರು ಆಂಡ ಅಕುಲು ಅಲ್ಪನೆ ಉಂತಂದಿನ ಮಾರಿಲು ಮುಕುಲನ್ನು ಫಾಲೋ ಮಂತೊಂದು ಬರ್ತದು ಮುಕುಲನ ಮಿಸ್ಬಿಹೇವ್ ಮಲ್ತೇರು ಮಸ್ತ್ ಅವೇ ಬರ್ಪನ ಅಂಚ ಇಂಚಂದು ಮತ್ತು ಪೆದಂ ಪಾತಿರ್ಯಾರ ಮುಕುಲದೆಲ್ಲ ಬುಡ್ತಿದ್ದಾರೆ ಮುಕುಲ್ ಒಂಜಿ 2 ಪಾತಿರ್ಯಾರು ಮುಕುಲು ಎಡ್ಡ ಬೇಲದಾದ ಮಂತಿನ ಪಂಡ ವೀಡಿಯೋ ಮಲ್ತಿದ್ದಾರೆ ಆ ವೀಡಿಯೋ ನಿಕುಲು ಮುಲ್ಪ ತೂವಲೆ ಎನ್ನ ಒಂಜಿ ಮನವಿ ಈತೆ ಒಂಜಿ ಈ ವಿಡಿಯೋ ದೂರ ಮುಟ್ಟ ವೈರಲ್ ಆವಡಂದು ಪನ್ನಾಗ ಆನ ಇಲ್ಲಾಗಿ ಈ ವಿಡಿಯೋ ಎತ್ತೋಡು ಏರು ಈ ವಿಡಿಯೋ ಅಕ್ಲು ಉಳ್ಳೇರು ಅಕ್ಲ ಇಲ್ಲಡೆ ಎತ್ತೋಡು ಅಂದೇಟೆ ಆನ ಧರ್ಮನ ಕನ ಒಂದಿಜ್ಜಿ ಮುಸ್ಲಿಂ ಆವಡು ಹಿಂದೂ ಆವಡು ಏರೇ ಆವಡು ಅಕ್ಲೆಗೆ ಆಪುನಂಜಿನ ಶಿಕ್ಷೆ ಆವಡೆ ಅದಕ್ಕೆ ಲೀಗಲ್ ಅದು ಏರೆಲ್ಲ ಹೆಲ್ಪ್ ಮಾಡಿ ಬರ್ದಿತ್ತು ನಕುಲ ಕಮೆಂಟ್ ಮಾಡಿ ತೆರಿಪಾಲೆ ಅದಕ್ಕೆ ದಾದ ಪ್ರೊಸೀಜರ್ ನೆಕ್ಸ್ಟ್ ಪಂಡದು ನಮ್ಮ 2024 ಟುಲ್ಲ ಇತ್ತೆಲ್ಲ ಒಂಜಿ ರಾತ್ರಿ 10-10:30 ಗಂಟೆಗೆ ಒಂಜಿ ಪೊನ್ನುಲೆಗೆ ಪಿದೈ ಪೋಯರೆ ಸ್ವತಂತ್ರ ಇಜ್ಜಿ ಪಂಡದಾಂಡ ಅದಕ್ಕೆ ದಾದಂದು ಪನ್ಪುನೆ ಪಲ್ನೆಗೆ ಇಂಚಿನ ಮಾರಿಲು ಅಕ್ಲನಾಗ ಇಲ್ಲದಕ್ಕಲ್ಡ ಅವ್ರು ಅಕ್ಲನಾಗ ಇಲ್ಲಡಾಪು ನಂಚಿನ ಫಂಕ್ಷನ್ ಅವ್ರ ಅಕ್ಲ ಫ್ಯಾಮಿಲಿ ಡಾಪು ನಂಚಿನ ಫಂಕ್ಷನ್ ದಪ್ಪಗ ಅಡಗೆ ಬತ್ತಿತ್ತು ನಂಚಿನ ಪೊಣ್ಣುಲೆಡ ಮುಕ್ಲನ ಅಕ್ಕ ಮೆಗ್ದಿಲೆಡ ಕಸಿನ್ಸ್ಡ ಇಂಚನೇ ಕೇನುವರ ನಿಕುಲು ಬರ್ಪರ ಪಂಡದು ಇಂಚಿನ ಬುದ್ಧಿದ ಅಂತೆ ಮರ್ಯಾದೆ ಎತ್ತೆ ಪೋಯಿ ನಂಚಿನ ಮಾರಿಲೇನು ಖಂಡಿತ ಒದ್ಲು ಬಿಡ್ರೆ ಬಲ್ಲೆ ಅಕ್ಲಿಗೆ ದಾದ ಶಿಕ್ಷೆ ಆವಡೆ ಪಂಡದಕ್ಕೆ ಏನೊಂದಿಲ್ಲ ದಯಮಂತದ ಕಡೆ ಪಣ್ಣ ಲೆಕ್ಕನೆ ಆಯ್ನ ಶೇರ್ ಮಂತದ್ದು ಅಕ್ಲ ಇಲ್ಲಡೆ ತೆರೆಯೋಡು ಈ ವಿಷಯ ಇರ್ದು ಬೊಕ್ಕ ದಾದದ ಕಾನೂನಾತ್ಮಕ ದಾದ ಆವಡು ಪಂಡದಕ್ಕೆ ಏನೊಂದಿಲ್ಲ ಗಾಡಿ ಬೇಡಿ ಕಡ್ ಬಂತ ಯಾವುದು ಗಾಡಿ ಸೈಡಿಗೆ ಹಾಕು ಹೇಳ್ತಾನೆ ಎಲ್ಲಿಗೆ ಹೋಗ್ತಾನೆ ಮೊಬೈಲ್ ಕಾಲ್ ಮಾಡಿದ್ದು ವಿಡಿಯೋ ಎಂತ ಎಲ್ಲಿಗೆ ಹೋಗು ಪ್ರಾಬ್ಲಮ್ ಎಂತ ಯಾಕೆ ಎಲ್ಲಿಗೆ ಹೋಗಂದ್ರೆ ಹೇಳಿ ಎಲ್ಲಿಗೆ ಹೋದ್ರೆ ನಿನ್ನ ಹತ್ರ ಹೇಳಿ ಹೋಗ್ಬೇಕಾ ನಾವು ನೀವು ಎಲ್ಲಿಗೆ ಹೋಗಂದ್ರೆ ನಿನ್ನ ಹತ್ರ ಹೇಳಿ ಹೋಗ್ಬೇಕಾ ಅಂತ ಯಾರ ಇಲ್ಲಕ್ಕೆ